ಮಸ್ತ್ ದಿನದ್ದು ಬೊಕ್ಕ ಹೇರ್ ಕಟ್ ಮಲ್ತು ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಮಸ್ತ್ ದಿನದ ಬೊಕ್ಕ ಬ್ಲಾಗ್ ಪಾಡೊಂದುಲ್ಲೆ ಇನಿ ದಸರಾದ ಬ್ಲಾಗ್ ಪಾಡೊಂದುಲ್ಲೆ. ನವರಾತ್ರಿದ ದಸರಾ ಪಂಡವು ನಮ್ಮ ತುಳುನಾಡಿನ ದಸರಾ ಪನ್ಪುಜೆರ್ ನಮ್ಮ ಮಾರ್ನೆ ಪನ್ಪಿನಿ ನವರಾತ್ರಿ ಪನ್ಪಿನಿ. ಸೊ ನವರಾತ್ರಿ ಪನ್ಪ. ಸೊ ಇನಿ ನವರಾತ್ರಿದ ಬ್ಲಾಗ್ ಪಾಡೊಂದುಲ್ಲೆ ಪಾರ್ಟ್ ಅದು ಪಾಡು ಮಸ್ತ್ ಲೆಂತ್ ಪಾಡ್ರೆ ಅಂಚದ್ದು. ಸೊ ಇತ್ತು ಚೂರು 10 minutes 9 minutes ಅಂಚದ ಪಾಡುವೆ. ನಾನು ಬೊಕ್ಕ ಒಂದು ನ್ಯೂ ಮೊಬೈಲ್ ಎತ್ತಿ ಬೊಕ್ಕ ನಾನು ಲೆಂತ್ ಜಾಸ್ತಿ ಮಲ್ಪೆ ಬ್ಲಾಗ್ದ. ಸೊ ದಾಯಿ ನಾನು ಬ್ಲಾಗ್ ಪೂರ ಮಲ್ತೊಂದು ಇತ್ತೀಜಿ ಪನ್ನೆ ನೆಕ್ಸ್ಟ್ ಬ್ಲಾಗ್ಡ್ ಪನ್ಪೆದ. ಅದ ರೀಸನ್ ಈತು ಮಸ್ತ್ ಗ್ಯಾಪ್ ದಾಯಿ ಆಂಡ್ ಬ್ಲಾಗ್ ಪಾಡ್ರೆ ಪಂದೆ ನೆಕ್ಸ್ಟ್ ಬ್ಲಾಗ್ಡ್ ಪನ್ಪೆ. ಇನ್ನು ಮಾರ್ನೆ ಮೀದ ಲಾಸ್ಟ್ ಮಾರ್ನೆ ದಿನದ ಬ್ಲಾಗ್ ಒಂದು ಬನ್ನಿ. ಸೊ ಬ್ಯಾಕ್ಗ್ರೌಂಡ್ ಇಗ್ನೋರ್ ಮಲ್ಪುಲೆ ಪೇಂಟ್ ಪೂರ ಪೋತುಂಡು ಅಂಚಾದ್. ಯಾನ ಶಾರ್ಟ್ ಮಲ್ತದೆ ಹೇರ್ ಪಂಡೆ ಸ್ಟೆಪ್ ಕಟ್ ಮಲ್ತೀನಿ. ನಾನು ದಾದಂದು ಎಂಚಾತುಂಡು ಹೇರ್ ಕಟ್ ಒಂದು ಏನು ಬೊಕ್ಕ ತೋಚ್ಪಾವೆ. ಇನ್ನು ಆಯ್ದ ಪೂಜೆ ಅಂಚೆ ಗಾಡಿದ ಪೂರ ಪೂಜೆ ಉಂಡು. ಅಂಚ ಎನ್ನ ಹಸ್ಬೆಂಡ್ನ ಅದನ್ನ ಇಲ್ಲಾಡಿ ಎಂಚ ಪೂರ ಆಕ್ಲನ ಗಾಡಿದ ಪೂಜೆ ಮಲ್ಪೇರು ಪಂದೆ ಈ ನೆಟ್ ವ್ಲಾಗ್ಡ್ ಆ್ಯಡ್ ಮಲ್ತದೆ. ಅವೇನು ಫಸ್ಟ್ ತೂಲೆ ಬೊಕ್ಕ ಎಂಕ್ಲು ನವರಾತ್ರಿದ ಕುದ್ರೋಳಿಗೆ ಪೋಯ್. ಸೊ ಇತ್ತೆ ಕುದ್ರೋಳಿ ಪೋಯರೆ ಪಿದಾಡ್ದ ಮರ್ಮಲ್ ಪೂರ ಬರ್ಪಿನಕುಲು ಉಲ್ಲೇರು ಅಂಚ ಅದು ವೆಯ್ಟ್ ಮಲ್ತೊಂದುಲ್ಲ. ಏಪಲ ಎಂಕ್ಲು ಬೈಕ್ಡ್ ಪೋಪಿನಿ ಆ್ಯಂಡ್ ಈ ಸತಿ ಎಂಕ್ಲು ರಿಕ್ಷಾಡ್ ಪೋಂದುಲ್ಲ. ಫನ್ ಮಲ್ಪೊಡುಂದುಲ್ಲ ರಿಕ್ಷಾಡ್ ಬನ್ನಾಗ ಪೋನಾಗ ಮಾತ. ಸೊ ಇತ್ತೆ ಆನೇನ ಹೇರ್ ಕಟ್ ಎಂಚ ಆತನ ತೋಚ್ಪಾವೆನಿ ಬೊಕ್ಕ ಹೇರ್ ಕಟ್ ಮಲ್ತಿದೆ ಎಂಚ ಕಟ್ ಮಲ್ತೀನಿ ತೋಚ್ಪಾವೆ. ಹೇರ್ ಸ್ಟೆಪ್ ಕಟ್ ಮಲ್ಪಾದೆ ನಾನು. ಸೊ ಎಲ್ಲ ತೋಚ್ಪಾವೆ ಅನಿತ್ತೆ ಶೋ ಕಡಿತನ ಕೊಂಚ ಕಮೆಂಟ್ ಪಲ್ಲೆವ. ಸೊ ಮಸ್ತ್ ದಿನ ಪಂಡೆ ನಾನು ಪಾರ್ಲರ್ ಡ್ಯಾನ್ ಹೇರ್ ಕಟ್ ಮಲ್ತೀನಿ ಇಜ್ಜಿ. ನಾನು ಫಸ್ಟ್ ಟೈಮ್ ಹೇರ್ ಕಟ್ ಮಲ್ತಿದ್ದೇನೆ ಸ್ಟೆಪ್ ಕಟ್ ಅಂಚ. ಸೊ ಪಿದ್ದಾಡು ಐತೆ ಲೇಟ್ ಆಗಿತ್ತೆ ಟೈಮ್ 4:40 ಆಗಿರ್ತಿತ್ತೆ ಪಿದ್ದಾಡು. ನಾವು ಪಾತೆ ರಾವಲ್ಲ ವಾಯ್ಸ್ ಕೊಡ್ತಾನೆ ಪಾತೆ ಪಂಡ ಮಸ್ತ್ ರಶ್ ಉಪ್ಪಡತ್ತ ಪಾತೆ ಆಪುಚ್ಚಿ ಅಯ್ಯ ಆಫ್ ಮಾಡ್ಲಿ ಇದನ್ನೇ ಕಾಪಿ ರೈಟ್ ಆಗ್ತೀನಿ ಎನ್ನಿಕ್ಕು ಹಂಗೆ ತುಕ ಓಯ್ ಬೇಗಾರುಂಡು ಮಸ್ತ್ ಬೇಗಾರುಂಡು ಏನಿದ ಮಸ್ತ್ ಸಿಕ್ಕುಂಡು ತೂಕ ಎಂಚಂಡು ಆಯ್ದ ಪೂಜೆದೆಲ್ಲ ಕೆಲವು ವೀಡಿಯೋಸ್ ಮಾಡುವೆ. ನನ್ನ ಹಸ್ಬೆಂಡ್ನ ಗಾಡಿದ ಪೂರ ಎಂಚ ಪೂಜೆ ಮಾಡ್ತೇರಂದು ಆಯ್ತಲ್ಲ ಪಾಡುವೆ. ಅವೇನು ತೂಲೆ ನೆಕ್ಸ್ಟ್ ಬ್ಲಾಗ್ ಏನು ಕಂಟಿನ್ಯೂ ಮಲ್ಪೆ. ಏನು ಒಂದು 10 ನಿಮಿಷದ ಬ್ಲಾಗ್ ಮಾಡ್ಬೇಡ ಬಣ ಮಸ್ತ್ ಲೆಂತ್ ನೆಟ್ ಸ್ಟೋರೇಜ್ ಒರಿಯೊಂದಿಜ್ಜಿ ಅಂಚ ಅದು ಬೇತ ಮೊಬೈಲ್ ತೆತ್ತಿಬೇಕು ಆಯ್ತು ಒಂದು 15-20 ನಿಮಿಷದ ಬ್ಲಾಗ್ ಪಾಡ್ರೆ ಇತ್ತೆ ರೆಡಿ ಪರಪ್ಪ ಬೊಕ್ಕ ಪಿದಾಡ್ನಾಗ ಬ್ಲಾಗ್ ಮಲ್ಪ ಬಂಡಲ. ಈ ಕಾತು ಕುರುಳುನ ಬೇರೆ ಏತು ಯಾನು ಪೂರ ರೆಡಿ ಆಯ್ತು ಕಾತು ಉಂಡೆ ನನ್ನೆಲ್ಲ ಬಪ್ಪಿನ ತೋಜಿ ಹೋಗ್ತುಂಡು 4 ಗಂಟೆ ಬಂತೀರು ನನ್ನೆಲ್ಲ 5 ಇತ್ತು ಬಂದ್ಪೇರ 5:30 ಆನಾಗ ಪಿದಾಟ್ರಿಗೆ ಬಚ್ಪೆದಲ್ಲ ಶಾರದ ಟಿಯರ್ ಉಂಟು ತುಕ ಫೋನಾಗ ಚೊಚ್ಕೊಂಡ್ಲೆ ತಪ್ಪ
ಅಂಡ ಕುದ್ರೋಳಿಗೆ ಎಂಕ್ಲೆ ಉಲೈ ಪೋರೆ ಆಪುಜಿ ಸೊ ಪಿದಾಯಿ ತುಷ್ಪಾಡಾತೆ ಎನ್ನಡ ಏತ ಆಪುಂಡು ಆತ ವೀಡಿಯೋಸ್ ಮಲ್ತದ್ದು ಇಟ್ಲಿ ತುಷ್ಪಾರೆ ಅಂಡ ನಾನು ವಾಯ್ಸ್ ಓವರ್ ಕೊಡ್ಪೆ ಫಸ್ಟ್ಗೆ ಬಂತಲ್ಲ ಅವ್ರು ಹೋದ ಇಂಕ ಪಾತಾರ ಒಂದ ಪಂಡ ಅವ್ರು ಮಸ್ತ್ ರಶ್ ಉಪ್ಪು ಅಂಚಾದ ಅವಳು ಗಜ್ಜಿ ಬಿಜಿ ಐತಾನೆ ಸೌಂಡ್ ಉಪ್ಪುಡು ಅಂಚಾದು ಓಕೆನಾ ಇನ್ನು ಮುಳ್ಪಲ ಕಾಂಡೆ ಎನ್ನ ಹಸ್ಬೆಂಡ್ನಕ್ಲ ಅಂತ ಆಯ್ದ ಪೂಜೆ ಆಗ್ತದೆ ಪಂಡ ಗಾಡಿದ ಪೂಜೆ ಆಗ್ತದೆ ನೀ ಮುಳ್ತ ಉಂಡು ಗಾಡಿದ ಪೂಜೆ ಎತ್ಕೊಟ್ಟು ಗೊತ್ತಿಜ್ಜಿ ಮಸ್ತ್ ಗಾಡಿ ಉಂಡು ಮುಲ್ಪ ಅವೆಲ್ಲ ತೊಚ್ಪಾವೆ ತುಕ ಇಂಕ್ಲೆ ಪೊಬ್ಬೆನ್ನೆಡ್ದು ಪೂಜೆ ಅಂಡ ತೊಚ್ಪಾವಲ್ಲಿ ಪಂಡನೆ ಎತ್ತತ್ರ ಮಸ್ತ್ ಪೊಟ್ಟಪ್ನ ಅಂಡ ಆಪುಜಿ ಕುದ್ರೋಳಿ போயிடறாங்க ಸೊ ಇತ್ತೆ ಐದು ಪೂಜೆ ಪೂರ ಆದಿತ್ತೆ ಕುದ್ರೋಳಿಗೆ ಪಿದಾಡೊಂದುಲ್ಲ ಇಂದು ಇತ್ತೆ ಬಚ್ಪೆದ ಟ್ಯಾಬ್ಲೆಟ್ಸ್ ಪೂರ ರೆಡಿ ಆವೊಂದುಂಡು ನಾ ಸಿಕ್ಕೇಲಿ ಸಾರಿ ಗೈಸ್ ಎಂಕ್ ಬಚ್ಪೆದ ಶಾರದೆ ಅಂತ ಹುಚ್ಪಾರ ಆಯ್ಜಿ ಎಂಕ್ಲು ಬೇತೆ ರೂಟ್ ಅದು ಎಂಕ್ಲೆನ್ಲೆ ತೊಂಪೋಯ್ನಿ ದಾಯ್ ಪಂಡವಳು ಬೊಕ್ಕ ರಶ್ ಆಪುಂಡತ್ತ ಬೊಕ್ಕ ಗಾಡಿ ಪೂರ ಪೋಯರ ಆಪುಜಿ ಪಂದ್ ಎಂಕ್ಲೆತ್ತೆ ಬೇತೆ ರೂಟ್ ಅದು ಪೋಂದುಲ್ಲ ನಟ್ಟಂ పోదుಲ್ಲ ಹೆಂಚಿನೇ ಕಸಮ ಚೋರೆ ದೊಡ್ಡ ದೊಡ್ಡ ವ್ಯಕ್ತಿಗಳನ್ನೆಲ್ಲ ತೋರಿಸ್ಬೇಕು ದೊಡ್ಡ ದೊಡ್ಡ ವ್ಯಕ್ತಿಗಳ ಮುಖ ತೋರಿಸಿ ಮಲ್ಲ ಮಲ್ಲ ನರಮನಿ ಸಿಟಿ ಒಂದು ಸಿಟಿ ಪಂಪಿಪ್ಪರೆ ಮನೆ ರಿಕ್ಷಾ ಆಗ್ತದೆ ಹಿಂಗ್ ಬಡ ಹಾಕೊಂಡು ಬಡ ಕುದ್ರೋಳಿ ದ್ವಾರದುಲ ಬತ್ತಿ ಬೊಕ್ಕ ಏತ್ ರಶ್ ಇತ್ತುಂಡು ಬಂಡ ಕಾರ್ ದಿಯರ ಉಂತುಜಿ ಇಂದು ಪೂರ ವೀಡಿಯೋ ಎನ್ನ ಮರ್ಮಲ್ ಮಲ್ತೀನಿ ಚೂರು ಅಡ್ಜಸ್ಟ್ ಮಲ್ಪಲೆ ಅಕ್ಲೆಗ್ ಮಾತ್ರ ರಶ್ ಇಡು ಎಂಕೋಸ್ಕರ ಒಂಜಿ ಬಂಗ ಬರ್ತದ ವೀಡಿಯೋ ಮಲ್ತದೇರು ಎಂಕ್ಲೆ ಪಂಡ ಉಲೈ ಪೋಯರ ಆಪುಜಿ ಸೊ ಅಕ್ಲೆಗ್ ಮಾತ್ರ 2 ಜನಕ್ಕೆ ಪೋಯರ ಆಯ್ನಿ ಅಂಚಾದ್ ಎಂಕ್ಲೆ ಪಿದಾಯಿ ಉಂತದಿತ್ತ ಅಕ್ಲು ಶಾರದೆ ಬೊಕ್ಕ ಗೋಕರ್ಣ ದೇವೆರೆನ್ ಪೂರ ತೂದು ಬತ್ಪುನ ಮುಟ್ಟೆ ಎಂಕ್ಲೆ ಪಿದಾಯಿ ಉಂತದಿತ್ತ ಅಂಚ ಎಂಕ್ಲೆಗ್ ಆ ರಶ್ ಇಡು ಅಂತೂನಲ್ಲ ಎಂಕ್ಲೆ ಕಿರಿಕಿರಿ ಅವಂತುಂಡು ಪೋಡಿಗೆ ಅವಂತುಂಡು ಏರಡಲ್ಲ ಎಂಕ್ಲ ಕಂಡು ಏರ ಬಂಗಾರ ಕಂಡು ಅಂಚೆ ಪೂರ ಪೋಡಿಗೆ ಎಂಕ ಒಂಜಿ ಅಂಚೆನೆ ಎನ್ನ ಅಂತುಂಡೆ ಅನು ಅಂಚೆನೆ ಅನೌನ್ಸ್ಮೆಂಟ್ ಪೂರ ಮಲ್ತೊಂತೇರು ಸೊ ಎಂಕ್ ಉಲೈ ಪೋದು ಶಾರದೆ ಅಂತೂ ಏರ ಅಜ್ಜಿ ಸೊ ಅಕ್ಲ ಅಂಡೆಲ್ಲ ತೂದು ಬತ್ತೇರು ದಾದಾತನ ವೀಡಿಯೋ ಪತ್ತೊಂದು ಪೋತೇರು
ಸೊ ಇತ್ತೆ ಶಾರದನ ತೂಯೆರೆ ಪೋಯಿ ಬಲೆ. ಸೊ ಗೈಸ್ ಇನ್ನಿತ್ತ ವ್ಲಾಗ್ ನಿಕ್ಲೆಗ್ ಆತ್ ಲೈಕ್ ಆವೊಂದೆನ್ನುವೆ ಆಂಡ ಒಂಜಿ ವ್ಲಾಗ್ ಮಲ್ತದೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ಡ್ ನನ್ನಲ ಫನ್ ಉಂಡು.